ನಮಸ್ಕಾರ ವೀಕ್ಷಕರೇ ಇಲ್ಲಿನ ಮಟ್ಟಿಗೆ ಶಂಕರ ಸ್ವಾಮಿಗಳು ಉಪ್ಪಳ್ಳೇರು ಆರಟಿ ಒಂಜಿ ಹೊಸ ಸಂಚಿಗೆ ನಿಕ್ಲಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಶಂಕರಣ್ಣ ನಮಸ್ತೆ. ನಮಸ್ತೆ. ಅವೇಲಕ ಡಿವೈನ್ ಯೂಟ್ಯೂಬ್ ಚಾನೆಲ್ದ ಮಾತ ಪ್ರೇಕ್ಷಕರಿಗೆಲ್ಲ ಎನ್ನ ಹೃದಯ ಜಿಂಜಿನ ಸೊಮ್ಮೆಲು ಅಂಜನೆ ಶಂಕರಣ್ಣ ಐತೆ ಆಟಿ ತಿಂಗಳು ನಡ್ತೊಂದುಂಡು ಈ ತುಳುನಾಡ್ದ ನಮ್ಮ ತುಳುನಾಡ್ದ ಜನಕ್ಲೆಗ್ ಆಟಿ ಪದರಾಡು ತಿಂಗಳು ಆಟಿ ತಿಂಗಳು ಅನ್ಪಣ ಒಂಜಿ ವಿಶೇಷವಾಗಿನ ತಿಂಗಳು. ಸಾಧಾರಣ ನಮ್ಮ ಪಡದಂಡ ಒಂಜಿ ಜಾಸ್ತಿ ಬಡತನ ಬರ್ಪಣೆ ಹೆಚ್ಚ ಬರ್ಸ ಬರ್ಪಣ ಟೈಮ್ ಅಂಚಿನ ನಂಗೆ ಬೇತೆ ಪುರಂಜಿ ನಮ್ಮ ತೀರು ಹೋಯ್ನಕ್ಲೆಗ ಕರಿದ ಹೋಯ್ನಕ್ಲೆಗ ಒಂಜಿ ಬಳಸುನಂಚಿನ ಪುರಂಜಿ ಸಂಪ್ರದಾಯ ಇತ್ತನಂಚಿನ ತಿಂಗಳು ಉಂಟು. ಈ ತಿಂಗಳು ವಿಶೇಷತೆ ಒಂಜಿ ಪನ್ಪಣದಂಡ ವಾರಿ ತೀರಿಗೆ ಪನುಲಿ ಇರು ಕೆಂಡಿನಂಚಿನ ಪ್ರಶ್ನೆ ಲಾಯಕದ ಪ್ರಶ್ನೆ ಕಂಡರು ನಮ್ಮ ಆತ್ಮಲ್ಲ ವಿಧ್ವಂಸದಲತ್ತು ಆಂಡಲ ಆಟಿ ತಿಂಗಳು ನಮ್ಮ ತುಳು ಪದರಾಡ ತಿಂಗಳು ಆಟಿ ತಿಂಗಳು ಅವು ಒಂಜಿ ಎಡ್ಡೆ ತಿಂಗಳು ಹತ್ತಂದ ಅప్పుడు ಜನಕುಲ್ನ ನಂಬಿಕೆ ಅವ ದಾಯಗ ಅಂಚ ಪಂಡೇರು ಪಂಡ ಇತ್ತತ್ತು ದುಂಬುದಕ್ಲು ಐನ ಆಟಿ ತಿಂಗಳು ಪಂಡ ಒಂಚೂರು ಎಡ್ಡೆ ಹತ್ತಂದೆ ಪಂಡ ಒಂದು ಇತ್ತಿನ ದಾಯಗಂದು ಪಂಪು ನಾವು ಮಾತಾ ವಿದ್ವಾಂಸರ್ನಕ್ಲ ಐಕ್ ಬೊಡೈನಂಚಿನ ವಿಷಯಗಳೇನು ಪಂಡುದುಲ್ಲೇರು ದೇವಣ್ಣಂಡ ಕೀರಿ ಕುಟ್ನ ಬರ್ಸ ಬೆನೀರ ಪಯರ ಆಪುಜಿ ಈ ಬುಳೆ ಭಾಗ್ಯ ಬುಳೆ ಮಾತ ದಾಸ್ತಾನದ ಏನಂಚಿನ ಬುಳೆಪುರ ಮುಗಿಪುಂಡು ಆ ಬುಗ್ಗಿದಾತನಟ್ಟಿಗೆ ಆಕ್ಲೆಗೆ ಬದುಕೆರೆ ಬಾರಿ ಬಂಗ ಆಪುನಂಚಿನ ಸಮಯ ಅಂದು ಐದು ಪಂಡದ ಆಟಿ ತಿಂಗಳು ಆಳಂದು ಒಂಜಿ ಮನಸ್ಸಿಗೆ ತುಂಡಿರು ಅವತ್ತಂದೆ ಆಟಿ ಎನ್ನಲೆಕ್ಕಡು ಆಟಿ ತಿಂಗಳು ಏಪತ್ತಲ ಹಾಳು ತಿಂಗಳು ಹತ್ತು ದೈ ಬಡನಂಡ ದುಂಬುದಕ್ಲು ಹಿರಿಯಾಕ್ಲು ಆಟಿ ತಿಂಗಳು ಪಂಡ ಈ ಪದರಾಡು ತಿಂಗಳು 11 ತಿಂಗಳು ಅಕ್ಲು ಬೋಡೈನೇನು ಬೊಡ್ಚಂದನೈನು ಪೂರ ತಿಂದದ ಅಕ್ಲ ಆರೋಗ್ಯನ ಹಾಳು ಮಲ್ತೊಂದುತ್ತನಂಚಿನ ಹಾಳಾಪನಂಚಿನ ಸಮಯ ಆ ಒಂಜಿ ತಿಂಗಳು ಅಕ್ಲನ ಶರೀರನು ಆರೋಗ್ಯವಂತರಾದ ದೀಯರತ್ತು ಓಡಾದು ಮಲ್ತಿನಂಚಿ ಕಟ್ಟಂದು ಪಂಡಲ ಅವು ತಪ್ಪತ್ತದು ನಮ್ಮ ತೆರಿದಿನಕಲ್ಡ ಕೇಂದುಲ್ಲ ಅವೇಲಕ ನಮ್ಮ ಹಿರಿಯಾಕ್ಲು ಅಂಚ ಪಂಡದುಲ್ಲೇರು ದಾಯಿಂದ ಪಂಡ ಈ ಆಟಿ ಇದ್ದ 30 ದಿನೊಟ್ಟು ದುಂಬುದ ಕಾಲಡು 30 ದಿನಲ ಈ ಕಾಡುತ್ತನಂಚಿನ ಪಜಿಮರ್ದದ ಚಟ್ನಿಯೋ ಅಥವಾ ಕಜಿಪೋ ಮಲ್ತದು ಅಕ್ಲ ಆರೋಗ್ಯನ ಸುಧಾರಿಕೆ ಮಲ್ತೊಂದುತ್ತೇರು ಅವು ತಪ್ಪು ಮಾತ್ರ ಅತ್ತು ಕಂಡೆ ಕೆರೆಂಗಲು ಅಪಾಗ ಐಟ್ ಇತ್ತೆ ನಮಗೂ ಮಾತೆಲ್ಲ ತೋಜೊಂದು ಪುನಂಚಿನೊಂದು ಪಂಡ ತಜಂಕ್ ಅವು ಮಾತ್ರ ಅತ್ತು ದುಂಬುದ ಕಾಲಡು ಈ ಪದರಾಡು ತಿಂಗಳದ ಈ ಒಂಜಿ ತಿಂಗಳು ಈ 30 ದಿನಲ ಒಂಜೊಂಜಿ ಚಟ್ನಿನ ಮಲ್ತೊಂದುತ್ತೀರ ಎನ್ನ ಮಾಮಿ 6 ಎಂಕ್ಲೆಗ್ ಮಲ್ತದು ಕೊರೊಂದುತ್ತೇರು ಪಂಡ ಐಟ್ ಕೆಲವು ನಮಗ ತಿನೇರ ಆಪನಲ್ಲ ಇತ್ತಿದ್ದ ಉಪ್ಪುಂಡು ಕೆಲವು ಐಟ್ ತಿನೇರ ಆಪುಜಿ ಪಂಡ ಉರಿತ ಚಟ್ನಿ ಒಂಜಿ ವಿಶೇಷವಾಯಿನಂಚಿನ ಚಟ್ನಿ ಹಾಕೊಂಡು ಅಪಗ ಶರೀರ ಉಡುತ್ತಿನಂಚಿನ ಆರೋಗ್ಯನ ಉರಿಪೆರತ್ತಿನಂಚಿನ ಆ ಒಂಜಿ ತಿಂಗಳದ ಆಹಾರ ಪದ್ಧತಿ ಏನು ಎಡ್ಡೆ ಅಂಚಿನ ಪ್ರಕೃತಿ ರೀತಿನಂಚಿನ ನಮಕು ದಿಕ್ಕಿನಂಚಿನ ಮರ್ದು ನಮ್ಮ ಶರೀರಗೂ ದೆಪ್ಪೆರತ್ತಿನಂಚಿನ ವಿಷಯ ಹಾಕೊಂಡು ಅಕ್ಲು ಹಿರಿಯ ಹಾಕ್ಲು ಮಲ್ತಿದ್ದೀನಿ ಅಪ್ಪ ಐಟ್ ಸುರುಕು ಮದಿಮೆ ಆಯ್ನಂಚಿನ ಪೊಂಜನಕ್ಲು
ಅಪ್ಪೆಲ್ಲಡೆ ಬರ್ಪುನ ಅವಲ ಕಾರಣ ಅವೇ ಅದು ಪೇರ್ಲ ಸಾಧ್ಯತೆ ಉಂಡು ಐಕಾತ್ರನೆ ಅಂದ್ ನಮಕ್ ಎಂಚಿನ ಒಂಜಿ ಮರ್ದದ ವಿಷಯ ಬನ್ನಾಗ ಐಲ್ಲ ನಮಕ್ ಆ ರೀತಿದಿಂದೇ ನಮ್ಮ ಲೆಕ್ಕ ಪಡೋಣ ಬಕ್ಕೊಂಜಿ ಎಂಚಿನ ಅಂದ ಪಂಡ ಆಟಿದ ಆಚರಣೆಗಳು ಅವೇತೋ ಆಚರಣೆಗಳು ನಮ್ಮ ತುಳುನಾಡುಂಡು ತೈತಿನಕ್ಲೆಗ್ ತೀರ್ದು ಪೋಯಿನಕ್ಲೆಗ್ ಬಳಸನ ಆವಡು ಆಟಿ ಕಳಂಜೆ ಆವಡು ಮಾರಿ ಮಂಜ ಆವಡು ಈ ಆಟಿದ ಆಚರಣೆ ಲಾಪುಂಡು ಯಾನ ಸುರುಕು ಪನ್ನ ಲೆಕ್ಕನೆ ಆಟಿ ಈ ನಮ್ಮ ತುಳುನಾಡದ ತುಳುವೆರೆಗ್ ನಮ್ಮ ಪ್ರೇತ ಆರಾಧನೆ ನಾಗ ಆರಾಧನೆ ಅನ್ನ ಮಲ್ತಂದಿತ್ತಿನಕಲು ಅಪಗ ಪ್ರೇತಾರಾಧನೆ ಎಂದು ಪನ್ಪುನವು ಐಕ್ ನಮ್ಮ ತೈದಿನ ಇರಿದು ಬುಕ್ಕ ನಮಕ್ ನಮ್ಮೊಟ್ಟಿಗೆ ಉಳ್ಳೇ ಇருந்து ಪಣದಾಪುನು ನಮ್ಮ ನಮ್ಮೊಂದು ವರ್ಕು ನಚ್ಚಿನ ಜನಗಳು ಅಪಗ ಅಕ್ಲೆಗ್ ಈ ಆಟಿ ತಿಂಗಳು ಒಂಜಿ ಬಲಸುನ ಒಂಜಿ ಕ್ರಮ ಅವು ಕೆಲವು ದಿಕ್ಕಡು ಕೆಲವು ವಿಧಟ್ಟು ಬಲಸೊಂದುಪ್ಪರು ಕೆಲವು ದಿಕ್ಕಡು ತರವಾಡದ ಬಲಸಂದ ಕೆಲವು ದಿಕ್ಕಡು ಇತ್ತೆ ಮೊಗೇರ ಸಮುದಾಯಡ್ ಎಂಚಿನ ಅಂದ ತರವಾಡ ಇಜ್ಜಿಂದು ಬಂದಾಂಡ್ಲ ಸಂಕ್ರಮಣ ತಾನೆ ಆಟಿ ಪುಟ್ನ ಸಂಕ್ರಮಣ ಅಥವಾ ಆಟಿ ಪೂಪುನಂಚಿನ ಸಂಕ್ರಮಣಕ್ಕೆ ತೈತಿನಕ್ಲೆ ಬಲ್ಸುನಂಚಿನ ಕೆಲವು ದಿಕ್ಕಡು ಕೆಲವು ಕ್ರಮನು ದೀವೊಂದಿರು ಅವೆಲಕ ಬಾಕಿತ್ತಿನ ಅಂಚಿನ ಜನಕುಲು ಅಕ್ಲಕಲ್ನ ತರವಾಡದು ಆಟಿಗೆ ತೈತಿನಕ್ಲೆ ಬಲ್ಸುನಂಚಿನ ಕ್ರಮನು ಮಲ್ತೊಂದುಲ್ಲೆ ಉಳ್ಳೇರು ಅವು ಅವು ಅಕ್ಲಕ್ಲೆ ಇಂಚೆಂಚವ ರೀತಿ ಬದ್ನಾಜಿ ಹಿರಿಯಾಕ್ಲೆ ಬಲ್ಸುನಂಚಿನ ಕ್ರಮ ಆ ಕ್ರಮ ಅವು ಅಕ್ಲಕ್ಲೆನ ಆ ಸೀಮಿತ ಅಕ್ಲಕ್ಲ ಮನಸ್ಸು ಹಿರಿಯ ಸಮುದಾಯ ಎಂಚ ಅಕ್ಲ ಹಿರಿಯಾಕ್ಲೆ ಪಂದು ಗೊತ್ತಾರೆ ಆ ರೀತಿ ಅಕ್ಲೆ ಬಲ್ಸೊಂದು ಉಪನಂಚಿನ ಕ್ರಮ ಬಕ್ಕ ದುಂಬುದ ಕಾಲಡು ಈ ಆಟಿ ತಿಂಗಳು ಕೀರಿ ಗುಟ್ನಂಚಿನ ಬರಪುನಂಚಿನ ಸಮಯಡು ಈ ರೋಗ ರೋಜಿನಾಗ್ಲು ಜಾಸ್ತಿ ಪುನಂಚಿನ ಸಮಯ ಪಗರನ ಸೀಕ್ ಅಪಗ ಪಗರನ ಸೀಕ್ ಮುಗಿಪೆರ ದೂರೀಕರಿಸಿರ ಬುಡಾದು ಆಟಿ ಕಳಂಜೆ ಎಂದು ಮನ್ಪುನಂಚಿನ ಒಂಜಿ ಆಟಿ ಕಳಂಜೆ ಆವಡು ಬೇಡೆ ಆವಡು ಈ ಆಟಿ ತಿಂಗಳು ಬರ್ಪುನಂಚಿನ ಅಂಚಿನ ಮಾರಿ ದೀವಗಳು ಅಪಗ ಅವು ಒಂಜಿ ನಲಿಕೆದಾಯಕಲು ಕಟ್ನಂಚಿನ ಆಟಿಗಳಂಚಿ ಅವೇ ಲೆಕ್ಕ ಬೇಡೆ ಪಣಿಕರ್ನಕ್ಕೆ ಕಟ್ನಂಚಿನ ಬೇಡೆ ಅವೇ ಲೆಕ್ಕ ನಮ್ಮ ಈ ಕಾಸರಗೋಡು ಜಿಲ್ಲೆ ಇಜ್ಜಿಂದ ಬಂದಲ್ಲ ನಮ್ಮ ಕುಂಬ್ಳೆಸಿಮೇಡ್ ಇಜ್ಜಿಂದ ಬಂದ ಅಂದಲ್ಲ ಬೆಳ್ತಂಗಡಿ ಬಾಗಡು ಮೊಗೇರ್ನಕುಲ್ಲ ಆಟಿಗಳಂಜನ ಕಟ್ನಂಚಿನ ಒಂಜಿ ಪ್ರಚಲಿತವಾಯಿನಂಚಿನ ವಿಷಯಗಳು ನಡ್ತೊಂದು ಅವಳು ಆಟಿಗಳಂಜೆ ಮಾತ್ರ ಇತ್ತು ಅಕ್ಲೊಟ್ಟಿಗೆ ಒಂಜಿ ಮಾಣಿಯಿಂದಲ ಬರೆಯದ ಉಂಡು ಬೆಮ್ಮೆರ ಮಾಣಿಯಿಂದ ಅಂಚ ಅರಡ್ಡು ಒಂದು ಒಟ್ಟಿಗೆನೆ ನಲಿಪುನ ಒಟ್ಟಿಗೆನೆ ಅವು ಬೆಳ್ತಂಗಡಿ ಬಾಗಡು ಅಂಚಿನ ಕ್ರಮಲ ಉಂಡು ಅಂಡ ನಮ್ಮ ಕುಂಬ್ಳೆಸಿ ಮೇಡ ಪಣೆರ ಪೋಪುನಂದ ಆಟಿಗಳಂಜೆ ಎಂದು ಪನ್ಪುನವು ನೆಲಿಕೆ ಸಮುದಾಯದ ಮಲ್ಪುನ ಅಂಚಿನ ಒಂಜಿ ಆಚರಣೆ ಐಟ್ಲ ಆಟಿಗಳಂಜೆ ಎಂದು ಮನ್ಪುನವು ಈ ನಲಿಕೆದ ಸಮುದಾಯದಕ್ಲು ಕಟ್ಟುನ ಅಂಡ ಮಾತ ಇಲ್ಲಡೆಗೆಲ್ಲ ಬರುವಿರಂದತ್ತು ಐಟ್ಲ ಕೆಲವು ಸಮುದಾಯದಕ್ಲೇನ ಅಕ್ಲು ಬಿಡುವಿರು ಒಂಜಿ ಸಮಯಡು ಒಂಜಿ ಸರ್ತಿ ನಮ್ಮ ಈ ಊರುಡೆ ಆಟಿಗಳಂಜನ ಕಟ್ಟೊಂದು ಬರ್ಪುನಂಚಿನ ಅಕಲ್ಡ ಮಾತಾವುಲೇಲ ನಲಿತೊಂದು ಪೋಯರು ಇಲ್ಲಡ್ದು ಸುತ್ತಲ ಅಂಡ ಎಂಕ್ಲನಡೆ ಬೈಜೇರು ಅಪ್ಪಗ ದಾನೆಂದಕ್ಕೆ ಎನ್ನಗ ನಿಕ್ಲೇ ಮಾರಿಗಿಡೆ ಪುನಕ್ಲು ಬೊಕ್ಕ ನಿಕ್ಲೇ ನಾಡೆಗೆ ಎಂಕ್ಲು ಆಟಿಗಳಂಜೆ ಬತ್ತಂಡ ಸರಿಯಾವ ಅಂದ ಅಕ್ಲಕ್ಕೆ ನೀರು ಐತ ಅರ್ಥದಾದ ಅಂದ ಪಂಡ ಮೊಗೇರ್ನಕ್ಲು ಮಾರಿದೇರುನ ಅಂದ ಪಂಡ ಮಂಜ ಬಲಸುನ ಒಂಜಿ ಕ್ರಮ ಉಂಡು ಅಂಚಿನೈತೆ ಮಂಜದಾಗಿ ಮನ್ಪುಣದಾಂಡ ಐತ ರೀತಿ ನೀತಿಯವು ಆ ಟೈಮ್ ಬಳಸನೆ ವಿವರಣೆ ಬರ್ತೈತೆ ಆಟಿ ತಿಂಗಳು ಏಪ ಆಟಿದ ಸಂಕ್ರಮಣಕ್ಕೆ ಸ್ಟಾರ್ಟ್ ಆಂಡ ಸೋಣ ಪುಟ್ಟುನಂಚಿನ ಸಂಕ್ರಮಣ ಅದ ಅಡೆ ಮುಟ್ಟ ಆಟಿ ಬಲಸುನಂಚಿನ ಕ್ರಮ ಅವು ಕೆಲವು ದಿಕ್ಕಡು ಚೆತ್ತುಗಳ ಮಂಜ ಅವು ಇಂಚಿನವೇ ದಿನ ತಾನೇ ಆವುಡುದಂದು ಮೂಲು ಕ್ರಮಬದ್ಧವಾಯಿನಂಚಿನ ಮೂಲು
ಕುಂಟಿಕಾನದ ಕೈತಲು ಕುಂಬ್ಲಸೀಮೆದ ಕುಂಟಿಕಾನದ ಕೈತಲು ಚೆತ್ತುಗಳ ಮಂಜ ಅಂದು ಪಂಪಿನಂಚಿನ ಜಾಗೆ ಉಂಡು. ಅವು ದುಂಬು ಕಂಡ ಇತ್ತಿನ ಆ ಕಂಡ ಊದಿ ಕಂಗದ ದೈ ನಡತೇರು. ಕಂಗದ ದೈ ನಡುನಾಂಡಲ ಅಲ್ಪ ಅಕ್ಲು ಕೊಂಜಾತ ಜಾಗೆ ಅಂಚನೆ ಬಿಡುದುಲ್ಲೇರು ಐಕ್ ಕೊಟ್ಟುಪಾಡಿನ ಕ್ರಮ ಇಜ್ಜಿ. ಈ ಮಂಜದಾನಿ ಅವು ಆಟಿ ಪುಟ್ಟಿನಂಚಿನ ಸಂಕ್ರಮಣಕ್ಕೆ ಅವಳು ಬಳಸುವ ಕ್ರಮ. ಆ ಕಂಡಗೆ ಕೊಟ್ಟು ಹೊಡೆಯರು ಬರ್ಲಿ ಆ ಕಂಡಗ ತಾತ ಜಾಗೆಗೆ ಬಳಸುವ ಆತ ಜಾಗೆಗೆ ಐನು ಕೆತ್ತದು ಅವಳು ಶುದ್ಧ ಮಲ್ತದು ಕ್ಲೀನ್ ಮಲ್ತದು ಶುದ್ಧ ಮಲ್ತದು ಬೊಕ್ಕ ಬಳಸುವಂಚಿನ ಕ್ರಮ. ಈ ಚೆತ್ತುಗಳ ಮಂಜ ಅವು ಭಯಂಕರ ಪವಿತ್ರವಾಯಿನಂಚಿನ ಕ್ರಮ ಅವು ಈ ನಿಕ್ಲ ನಡತೊಂದುಂಡು. ಅವು ಅವತ್ತಂದೆ ಮೂಲ ಅವಲವಲು ನಡಪುನಂಚಿನ ಮಂಜಲುಂಡು. ಮಂಜಡ್ ರಡ್ಡು ವಿಧ, ಕೊಂಜಿ ಮಂಜ ಅಂದಲ ಬಕ್ಕೊಂಜಿ ಮಾರಿ ಮಂಜ ಅಂದಲ. ಮಂಜ ಅಂದಲ ಮಾರಿ ಮಂಜ ಅಂದಲ. ಮಾರಿ ಮಂಜ ಅಂದು ಪಂಡ ಅವು ಪಗಿಲು ಬಳಸುನ ಅವತ್ತು ಅವು ಮೂಜಿ ಸಮಯಲ ಮೂಜಂಜನದ ಪೊರುತುಗು ಬಳಸುನಂಚಿನ ಕ್ರಮ. ಐನು ಮಾರಿ ಮಂಜ ಕರಿತನ ಹಿಡಿದ ಬಕ್ಕ ಮೂಜಿ ಸಾದಿ ಸೇರ್ನ ಕೊನೋದು ಕಳಿಪುನಂದು ಒಂಜಿ ಕ್ರಮ ಉಂಡು, ಪದ್ಧತಿ ಉಂಡು. ಅವು ಮಾತೆರೆಗ್ಲ ಇತ್ತೆದ ಅಕ್ಲೆಗ ಅವು ಗುತ್ತು ಪೊಡುನಂದಾದಲಜಿ. ಇನೀತೆ ಸಮಾಜಡು ಮಾತೆರ್ಲ ಪನೊಂದುಲ್ಲ ಎಂಚಿನ ಅಂದು ಪಂಡ ಮಂಜ ಅಂದು ಪಂಡ ಮೊಗೇರ್ನ ಮಂಜ ಅಂದು ಪನೊಂದುಲ್ಲೇರು. ಅಣ್ಣ ಬಿದ್ದಿ ನಮ್ಮ ಕರೆಕ್ಟ್ ಸರಿಯಾದ ನಮ್ಮ ಐನು ವಿಮರ್ಶಾತ್ಮಕವಾದ ನಮ್ಮ ತುಯ್ಯರ ಪುನಗ ನಮ್ಮ ಈ ಕುಂಬ್ಲಸೀಮೆಡು ಮಂಜ ಅಂದ ಪನ್ಪುಣವು ಗುಳಿಗೆಗೆ ಸಂಬಂಧಪಟ್ಟ ಏನೆಚ್ಚಿನ ವಿಧಿ ಹಾಕೊಂಡು ದಯ ಬಂದಂಡ ಗುಳಿಗೆಗೂ ಆ ಪ್ರಕಾರ ಚೌಕಾರ್ ಗುಳಿಗೆಗೂ ಆ ಪ್ರಕಾರ ಅರಿಬೂತದು ಕ್ರಮ ಮಲ್ಪನ ಆ ಕುಡಿಪಾಡು ಏನೋ ಅವೇ ಪ್ರಕಾರ ಒಂದೆಕ್ಲ ಪಾಡಿನ ಕ್ರಮ. ಗುಳಿಗೆಗೂ ಆ ಪ್ರಕಾರ ಸೂಟೆ ದಾರತೆ ಸೂಟೆನ ಕೊರ್ಕೊಂಡು ಅವೇ ಲೆಕ್ಕ ನೆಕ್ಲ ಸೂಟೆ ಬೋಡಿ ಮಂಜಗ್ ಪಂಡಂದು ದಾದಲತ್ತು ಆ ಮೇರೇರು ಮಲ್ತನಂಚಿನ ಕಟ್ಟು ಐನು ಎಂಕ್ಲು ಆಚರಣೆ ಮಲ್ತೊಂದುಲ್ಲ. ಅಪ್ಪಗ ಗುಳಿಗೆಗ್ ಮಲ್ಪನಂಚಿನ ಕ್ರಮ. ಅಪ್ಪ ಮಂಜ ಅಂದು ಪಂಡ ವಿದ್ವಾಂಸರು ಬಂತಾರೆ ಮಂಜ ಅಂದು ಪಂಡ ದಾದ ಅಂದು ಪಂಡ ತುಳುಟು ಮಂಜ ಅಂದು ಪಂಡದಂಡ ಗುಹೆ ದುಂಬುದ ಕಾಲೋಡು ಹಿರಿಯ ಹಾಕ್ಲು ಈ ಗುಳಿಗನ ಒಂಜಿ ಕ್ರಮನು ಈ ಗುಹೆತ್ತ ಉಲ ಏರ್ಲ ತೋಜಂದೆ ರೀತಿ ಮಲ್ತೊಂದತ್ತನಂಚಿನ ಒಂಜಿ ವಿಶಿಷ್ಟ ಬಾಯಿನ ಕ್ರಮನೇ ಆಪುಡು ಮಂಜ. ಇತ್ತೆ ದಯ ಬಣ್ಣದಂಡ ಅವು ಐನು ಬಕೊರಿಯ ತುಯರಜ್ಜಿ ಈ ಶಕ್ತಿ ಪೂಜೆ ಉಂಟದ ರಹಸ್ಯವಾದ ಮಲ್ತೊಂದು ಇತ್ತಿನ ಅವು ಕಾಲ ಬದಲಿನ ಲೆಕ್ಕನೆ ಅವು ಪ್ರಚಲಿತವಾದ ಅವು ಅಂಚಿನ ಮಾತೆರ್ಲ ಸೇರ್ದು ಊರಿಯ ಮಲ್ಪೆರ ತೀರಂತ ಅವು ಬಾಕಿ ತಿನ್ನಗಳು 10 ಜನ ಸೇರ್ದು ಮಲ್ಪೆರ ಶುರು ಮಲ್ತೇರ ಅವು ಸಾರ್ವಜನಿಕ ಆದ ಪೋಂಡು ಅಂಡ ನಿಜವಾಗಿ ಅಂದ ಗುಹೆತ್ತ ಉಲೈ ಮಂಜಿ ಅಂದ ಅಂದ್ ಅವು ಅಂಚಿನ ಅಂದು ಪಂಡ ಮಂಜ ಅಂದು ಪಂಡನೆ ಗುಹೆಂದೇ ಅರ್ಥ ಉಳ್ಳುಟು ಪಂಡ ವಿದ್ವಾಂಸರು ಪನ್ಪುನಂಚಿನ ಅವು ಅಂದಲ ಬಕ್ಕ ಈತೆ ಶಕ್ತಿ ಪೂಜೆ ಅಂದು ಉಂಡತೆ ಐಲ್ಲಂಚಿನ ಬಕ್ಕ ತುಯ್ಯರಜ್ಜಿ ಒಂಜಿ ಕೋಣೆದ ಉಲಾಯಿ ಅಕ್ಲು ಬಂದು ಮಲ್ತದು ಐತ ಉಲಾಯಿ ಅಕ್ಲು ಆ ಕ್ರಿಯಾವಿಧಿಗಳೇನ ಮಲ್ಪುನಂಚಿನ ಒಂಜಿ ಕ್ರಮ ಅವು ಅಂಚೆನೆ ಉಂದುಲ ಅಂಚೆ ದುಂಬು ಮಲ್ತೊಂದು ಇತ್ತೆಂದ ಇತ್ತೆ ವಂಚತ್ ಇತ್ತೆ ಸಾರ್ವಜನಿಕವಾದ ಈ ಮೇರೇರು ಅಥವಾ ಮೊಗೇರು ನಕಲು ಹುಲ್ಲೇರು ಅಲ್ಪ ಐನು ಹರಿಮಂಜ ಮಲ್ತಂದು ಹುಲ್ಲೇರು അപ്പം ಅಲ್ಪ ಜಿಜ್ಞಾಸೆ ಪುಟ್ನ ಎಂಚಿನ ಪಂಡ ಅವು ಮೇರೇರು ಅಥವಾ ಮೊಗೇರು ಅಕ್ಲೆಗೆ ಬಲ್ಸನವಾ ನಿಜವಾದ ಲತ್ತು
ಅವು ಗುಳಿಗಗ್ ಅಕ್ಲು ಮಲ್ತನಂಚಿನ ಕ್ರಮನು ಎಂಕ್ಲು ಮಲ್ತಂದು ಬರ್ಪುನ ಕಟ್ಟು ಮೊಗೇರ್ನ ಕಟ್ಟು ಮೊಗ ಅಕ್ಲು ಮಲ್ತನಂಚಿನ ಕಟ್ಟು ನಮ ಮಲ್ಪುನ ಮಂಜ ಮಲ್ಪುನಂಚಿನ ಕ್ರಮ ಅವ ಅಕ್ಲು ಮಲ್ತನ ಕ್ರಮ ಮಂಜ ಮುಗೇರ್ನಕ್ಲು ಮಂಜ ಅಂದು ಪಂಡ ಏನ ಕಟ್ ಪಂಡ ತಗು ಹೆತ್ತವಲ ಐ ಮಲ್ತಂದು ವಿಶಿಷ್ಟವಾಯಿನ ಕ್ರಮಕ್ಲೇನು ಅಕ್ಲು ಮಲ್ತಂದಿತ್ತು ನಾವು ಐನು ಅಕ್ಲನ ಕಾಲ ಕರ್ನೆ ಹಿಡಿದು ಬೊಕ್ಕ ಸಮುದಾಯದ ಅಕ್ಲು ಸಮುದಾಯದ ಅಕ್ಲು ಇನ್ನು ಆರಾಧನೆ ಮಲ್ತೇರು ಅವು ತೆಪಿದೆ ಅದು ಆರಾಧನೆ ಮಲ್ತಂದುಲ್ಲೇರು ಮಲ್ತಂದುಲ್ಲ ಅಂತಲೇ ಮಂಜನ ಆರಾಧನೆ ಮಾಡ್ಕೊಡ್ತಾರೆ ಕೋಲನ ಬಳಸು ಈ ಮಂಜ ಅಂದ ಪನ್ಪುನ ಕೋಲತ್ ಎಂಚನ ಅಂದ ಪಂಡ ಜೀವ ಪೊಪ್ಪುನಂಚಿನ ಪುರ್ತುಗು ಮಂಜಗ ಸೊರಪುನಂದು ಒಂಜಿ ಕ್ರಮ ಉಂಟು ಒಂಜಿ ತುಂಡು ಮಜ್ಜಿ ಚೂರು ಬಾರ್ ಬಕ್ಕ ಒಂಜಿ ತುಂಡು ಮಂಜಾಳದ ಕೊಂಬು ಐನು ಹುಷಾರಿಜ್ಜ ಅಂದನಾಯನ தடுப்பேடு பாடுது உஷார ஜாந்தநாயகு அதுக்கு ஆனா மேலுக்கு ಇಂಚ ಸೊರಪ್ಪು ನಂಚಿನಂಜಿ ಕ್ರಮ ಅಂಚ ಸೊರತದು ದೈವಡ ಪ್ರಾರ್ಥನೆ ಮಲ್ತೊಂಡು ನೆಂಚಿನ ಒಂದು ಪಂಡ ಬೇಗ ಬತ್ತಿತ್ತು ನೆಂಚಿನ ಆ ರೋಗ ರುಜಿನ ದೂರ ಆದು ಪೋಣದಂಡ ಮೇಲ್ಕಾಲಗು ಮಂಜಗ ಬಲ್ಸುವೆ ಎಂದು ಪಂದಂಡ ಐಟಿ ಏತೋ ಜನ ಗುಣಾನಕ್ಲ ಉಳ್ಳೇರು ಅಪಗ ಅಲ್ಪ ಆ ಮಂಜಗ ಬಲಸುನ ಅಂದು ಪಂಡ ಗುಳಿಗೆಗೆ ಬೊಕ್ಕ ಈತೆ ಮೇರೇರಿಗೆ ಇಂದೆ ಪಣ್ಲೆ ಮೇರೇರಿಗೆ ಅಥವಾ ಮೊಗೇರಿಗೆ ಬಲಸುನ ಅಂದಲ್ಲ ಈತ ಎಂಕ್ಲ ಮೂಲಂಚ ಮಾತ ಉಪ್ಪುನು ಅಂಚಿನಂದ ಉವೇ ಒಂಜಿ ಸ್ಥಾನದ ಆಯ್ದು ಉಪ್ಪುನು ಒಂಜಿ ಹುಡ್ಕತ್ತಿಪ್ಪುನಿ ಒಂಜಿ ಉಪ್ಪುನು ಹುಡ್ಕತ್ತಿಪ್ಪುನು ಒಂಜಿ ಅಕ್ಲ ರಜ್ಜನೆ ಜರ ಅಪ ಅವ್ಳು ರಡ್ಡು ಹುಡ್ಕತ್ತಿಪ್ಪುಚ್ಚ ಅಂಚ ಅಪಗ ಅವತ್ತು ಅಪಗ ಅಲ್ಪ ಸೂಟೆ ಪಂಡ ಒಂದು ಸೂಟದ ಅಡೂರು ದೇವರೆಗ ಸೂಟದ ಗಾಣಿ ಗೊಪ್ಪಿ ಸಾವು ಎಂದು ಬಂದು ಇನ್ನ ಪಾತ್ರಿ ಐಕ್ ಆರತಿ ದಿಕ್ಕರ ಉಂಟು ಅವೇಲಕ್ಕ ನಂಚಿನ ಧೂಪ ಅಂದು ನಾವು ಮೂಜಿ ಬಿದುಟ್ಟು ಒಂಜಿ ದೀಪ ಗೆಂಡಗು ಎಣ್ಣೆ ಮೈತದು ಹೊಗೆ ಬರ್ತದ ಧೂಪ ಬಕ್ಕೊಂಜಿ ಸೂಟೆ ಅಂದು ಕುಳ್ತಿರಿದ ಧೂಪ ಬಕ್ಕೊಂಜಿ ಸೂಟೆದ ಧೂಪ ಅಂದು ಅಂಚ ಮೂಜಿ ಬಿದುಟ್ಟ ಐನು ಇಂಜಿನ ಆರಾಧನೆ ಇಂಜಿನ ಆರತಿ ಮಲ್ಪೆರ ಉಂಟು ಅಂಚ ಅಪಗ ಅವು ಅప్పుడు ನಿಜ ಈತ ಎಂಕ್ಲು ತೇರಿನ ಮಟ್ಟದ ನಿಜವಾದಲ ಮಂಜ ಅಂದ ನಾವು ಅವು ಗುಳಿಗೆ ಸಂಬಂಧವಾಯಿನಂಚಿನ ಕಟ್ಟ ಹಾಕೊಂಡು ಮೇರೇರು ಮಲ್ತಿನಂಚಿನ ಕಟ್ಟನ ಹಿರಿಯ ಆಕ್ಳು ಮೇರೇರಿಂದ ಬಂಡ ಎಂಕ್ಲ ಹಿರಿಯ ಆಕ್ಳು ಪೆರ್ನಲೆ ಮಾಣಿಲೆ ಆಕ್ಳು ಮಲ್ತನಂಚಿನ ಕಟ್ಟನ ಎಂಕ್ಲು ಕಿರಿಯ ಆಕ್ಳ ಆಯ್ನ ಎಂಕ್ಲು ಮಲ್ಪನ ಅಂತ ಅప్పుడు ನಮ ತೀರಿದಿನಂಚಿನ ಹಿರಿಯ ಆಕ್ಳ ಪಂದು ಗುರ್ದನಂಚಿನ ವಿಷಯ ಅಪಗ ಕೆಲವು ದಿಕ್ಕಡು ಮಂಜ ಅಂದ ಪಂಡ ಅವು ಎಂಕ್ಲೆಗೆ ಸೀಮಿತವಾದಿಜ್ಜಿ ಅವು ಕೆಲವು ಜನಕ್ಕೂ ಇಂಚ ಅದು ಪುನಗ ಏತೆ ಕಾಪಾಡನಕ್ಲು ಕೆಲವು ದಿಕ್ಕಡು ಇಲ್ಲಡೆ ಸಂಕ್ರಮಣ ತಾನಿ ಕಲಶ ನಟ್ಟಿರ ಪುನಗ ಅಂಚಿನ ದಿಕ್ಕಡ್ಲ ಅಕ್ಲು ಪನ್ಪೆ ಹುಷಾರಿಜ್ಜದೆ ಪುನಗ ಅಕ್ಲ ಅವಳು ಪ್ರಾರ್ಥನೆ ಮಲ್ತದ ಒಂಜಿ ಮಂಜೆ ಬಲ್ಸ್ಲೆ ಆ ಗುಣಾನಂದನ್ನು ಪಂಡ ಯಾನತ್ತೆ ಪಂಡೆ ನೆಂಚನೆ ಅಂಚಿನ ಕರಿ ಮಜ್ಜಿ ಮಂಜಲ ಕೊಂಬು ಅವೇಲಕ್ಕ ಈ ಬಾರನು ತಡಪೆರ ಬಾರ್ದು ಸುರಲ್ತು ಮಂಜಗ್ ಪ್ರಾರ್ಥನೆ ಮಲ್ಪನ ಮಲ್ತದು ಗುಣಾನಾಕ್ಲು ಎತ್ತೋ ಜನ ಉಳ್ಳೇರು ಅವಾಗ ಅವು ಬಜಿ ಒಂಜಿ ಸಮುದಾಯಕ್ಕೆ ಸಂಬಂಧಪಟ್ಟನವತ್ತು ಬಲಸು ನಮಕ್ಲ ಆಂಡಲ ಐಟ್ ಫಲ ಮಾತೆರೆಗ್ಲ ಸರ್ವಜನಿಕರೆಗ್ಲ ಐಟ್ ತಿಕ್ಕೊಂದು ಉಣ್ಣದು ಮನ್ಪು ನಾವು ಊದೆಡುವುದಲ್ಲ ಸತ್ಯ ಬಕ್ಕ ಮಾರಿ ಮಂಜ ಅಂದು ಬಂಡ ಇಂಚಿನದಂಡ ಉಲ್ತೆ ಏರ್ಲಂಚ ಆ ಕ್ರಮನು ಮಲ್ಪುಜೇರು ಅವಾಗ ಈ ಮಂಜಡ್
ಕೆಲವು ದಿಕ್ಕಡು ಕೆಲವು ಇದಟ್ಟು ಕ್ರಮಟು ಮಲ್ತಂದುಲ್ಲೇರು ಎಂಚಿನ ಅಂದ ಪಂಡ ನಿಜವಾಗ್ಲ ಈ ತೆಂಕ್ಲ ಮೂಲು ಮಾತ ಬಲ್ಸೂನ್ ಎಂಚಿನ ಅಂದ ಪಂಡ ಮುದ್ರೆ ಪಂಡ ಕುಡು ಉಲ್ಲ ಮೀನು ಅಥವಾ ಬಪ್ಪಂಕಾಯಿ ಅವುಲ ಇಜ್ಜಿ ಬಂದಾಂಡ ಸೌತೆ ಪಾಡ್ದಾಪುಡ ಇಕ್ ಕಜ್ಪು ಮಲ್ಪುನೆ ಬೊಕ್ಕ ಮಾರಿ ಮಂಜಗ್ ಕೂರಿ ಆದು ಪುಡು ವ್ಯತ್ಯಾಸ ಮಂಜಗಳ ಮಾರಿ ಮಂಜಗಳ ವ್ಯತ್ಯಾಸ ಉಂಟು ಆ ಮಾರಿ ಮಂಜಗ್ ಕೂರಿ ಅಪ್ಪ ಮಂಜಗ್ ಕೂರಿ ಮಲ್ಪುಜಾರ ಮಲ್ಪೇರು ಇತ್ತೆ ಮಾತ ಕೂರಿ ಮಲ್ತದ ದುಂಬುದ ಕಾಲದ್ದು ಆ ಬಡಪತ್ತಡು ಆ ರೀತಿ ಮಲ್ತಂದಿತ್ತೀರು ಇತ್ತೆ ಕೆಲವು ದಿಕ್ಕಡು ಮಾತ ಕೂರಿ ಮಲ್ಪೇರು ಅವತ್ತಂದೆ ಪರಕೆದ ಒಂದುಲ ಅಡಿ ಕೂರಿ ಕುರುಪುಣಕ್ಲ ಉಳ್ಳೇರು ಏತು ಅಂಚ ಸಂಭವಗಳು ನಡತಂದಲ ಉಂಡು ಅವು ಹೂವ ಅಂಡಲ ಸಮಾಜಗೂ ಬತ್ತಿತ್ತಿನಂಚಿನ ಈ ಆಟಿಡು ಬತ್ತಿತ್ತಿನಂಚಿನ ದುರಿತಗಳೇನು ದೂರ ಮಲ್ಪೆರ ಬಡಾದು ದೂರೀಕರಿಸಿರ ಬಡಾದು ಇತ್ತಿನಂಚಿನ ಒಂಜಿ ಕಟ್ಟಂದು ಬಂತು ನೂದಿರ ಸತ್ಯನೇ ಅಂಚನೈತೆ ಮಂಜೆಗೆ ಬಳಸನ ಅಲ್ಪ ಐತೆ ಆಯ್ತಾ ಬಳಸನ ರೀತಿ ಅಲ್ಪ ದರ್ಶನ ಪಾತ್ರೆಗೆ ದರ್ಶನ ಬರ್ಪುಂಡು ಕೆಲ ದಿಕ್ಕಡು ಬರ್ಪುಜಿ ಅಂಚಿನವು ಆ ರೀತಿಯನ್ನು ತಗೊಳ್ಳಿ ತುಲೆ ದರ್ಶನ ಅಂದು ಪನ್ಪುಣವು ಅವು ಬತ್ತದೇ ಅವಡುಂದಾತಲಚ್ಚಿ ದರ್ಶನ ಬತ್ತದೇ ಅವಡುಂದಾತಲಚ್ಚಿ ದಯ ಪಣಂದಾಂಡ ಈ ತೆಂಕ್ಲಲ್ಪ ಕೊಡ್ಡೆ ಮಂತಲ ಮೊಗೇರ ಚಾವಡಿದು ಮೇರೇರ್ನ ಗುಂಡನೆ ಉಂಡು ಇಲ್ಪ ಬೆಮ್ಮೆರ್ಲ ಉಳ್ಳಿವರು ಅಂಡ ಮೂಲು ಎಂಕ್ಲಿಗೆ ದರ್ಶನ ಬರ್ಪಿಸಿ ಮೂಲ ದರ್ಶನದ ಆದಲ್ಲ ಜಾಂಡ ಎಂಕ್ಲ ಆ ಕ್ರಮನು ಎಂಕ್ಲ ಮಲ್ಪುವ ಐಟ್ ಪೂರ್ಣವಾಯಿನ ಜನ ಫಲಲ ತಿಕ್ಕೊಂದುಂಡು ఒక ದರ್ಶನ ಬತ್ತದೇ ಮಂಜ ಬಲ್ಸೋಡುಂದಾದಲ್ಲ ಜಾಂಡ ಬಲ್ಸ ದರ್ಶನ ಬರ್ಪಣವಲು ಉಂಡು ಅವು ಎಂಚಿನ ಅಂದು ಬಂಡ ಅವು ಅಲ್ಪ ಅಲ್ಪದ ಅಕ್ಲಕ್ಲನ ಅಂಚಿನ ನಂಬಿಕೆ ಮಿತ್ತಿತ್ತಿನ ಅಂಚಿನ ವಿಷಯ ಲಾಪುಂಡು ಐಕ್ ದರ್ಶನನೇ ಬರುಡುಂದೇ ದಾದಲಜ್ಜಿ ಬರ್ರ ಬಲ್ಲಿಂದೇ ದಾದಲಜ್ಜಿ ಪಂಡ ವೈಕ್ಲ ಆತ್ಮದ ಉಲಯ ಆ ದೈವಲನು ನಂಬುದು ಆರಾಧನೆ ಮಲ್ತಂದು ಕ್ರಮ ಮಲ್ತನಾಗಿ ಶ್ರೀದೈವದ ಪೂರ್ಣವಾಯನೆಂಚಿನ ಅನುಗ್ರಹ ತಿಕ್ಕೊಂಡುದೇ ಸತ್ಯ.